ನಮಸ್ತೆ ಮಾತೇರಿಗ್ಲಾ ಎಂಚೊಲ್ಲರು ಮಾತೇರ್ಲಾ ಮಸ್ತ್ ಟೈಮ್ ಆಂಡ್ ನಿಗಲಿಗೆ ಸಿಕ್ಕಂದೆ ಮಸ್ತ್ ಜನಕ್ಕೆ ಏನು ದಾಯಗ್ ಲಾಗ್ ಮಲ್ಪುಜಾರು ಲಾಗ್ ಮಲ್ಪಲೆ ಬಂದು ಲಾಗ್ ಮಲ್ಪರಿಗ್ಲಾ ಅಂಚಿಂಚಿ ಪವರ್ ಇತ್ತು ನಿಂಕಲಿ ಪುಸ್ತೊತ್ತಿತ್ತಜಿ ಬೊಕ್ಕ ಕಟ್ಟಿಲ್ದ ಮಲ್ತಂಡ ಬೊಕ್ಕ ಎಡಿಟಿಂಗ್ ಒಂದು ಪಂದೆ ಟೈಮ್ ಪೋಪುಡು ಅಂಚ ಫಂಕ್ಷನ್ ಮತ್ತೆ ಇತ್ತಂಡು ಯಾನೊಂಜಿ ಬಯಕೆದ ವಿಡಿಯೋ ಪಾಡ್ದೆ ಪಂಡ ರಿಲೇಷನ್ ದಾನೆ ತುಳುನಾಡ್ದ ಬಯಕೆದ ಐಟ್ ಬಲಸುನ ಕ್ರಮ ಮಾತ್ರ ತೋಜದೆ ಬೊಕದಾಲ ಜಾಸ್ತಿ ವಿಡಿಯೋ ಮಲ್ದಿಜಿದೆ ಪನ ಯಾನೇ ಅರ್ಜೆಂಟೆಡ್ ಪೋಪಿನಾಲ್ ಬೊಕ್ಕ ಎಂಕ್ ಅಲ್ಪ ಆಯ್ನಾತ್ ವಿಡಿಯೋ ಪಾಡ್ದೇನು ವನಸ್ತ ಪೂರ ಪಾಡ್ದಜಿ ಬೊಕ್ಕ ವನಸ್ ಇತ್ತಂಡು ಗ್ರ್ಯಾಂಡ್ ಇತ್ತಂಡು ನಾನ್ ವೆಜ್ ಇತ್ತು ನಾನು ವೆಜ್ ಅಂಚ ಅದು ನಾನ್ ವೆಜ್ ತಿನ್ರೆ ಆತಜಿ ಐತ ಬೊಕ್ಕ ತುಳುನಾಡ್ದ ಬಯಕೆ ಪಣ್ಣಾಗ ಪೊಣ್ಣಾಗ 7 ತಿಂಗೋಲಾಯ್ನೆ ಬಯಕೆ ಮಲ್ಪೇರು ಕಣನಿಲ್ಲದ ಅಪ್ಪೆಲ್ಲದ ಅಂಚಪುರ ಮಲ್ಪೇರು ಕೆಲವರು ಖಾಲಿ ಕಣನಿಲ್ಲದ ಮಲ್ಪೇರು ಕೆಲವರು ಅಪ್ಪೆಲ್ಲದ ಮಲ್ಪೇರು ಖಾಲಿ ಕಣನಿಲ್ಲದ ಮಲ್ಪೇರು ಅಪ್ಪೆಲ್ಲದ ಮಲ್ಪೇರು ಕೆಲವರು ಅಪ್ಪೆಲ್ಲದ ಪಾಡುಜೇರು ಅಂಚಪುರ ಇಪ್ಪುಂಡು ಕೆಲವರು ಒಟ್ಟು ಬಲಸುವೇರು ಕಣನಿಲ್ಲದ ಅಪ್ಪೆಲ್ಲದ ಮತ ಏಲ್ ಬಗೆ ವರ್ಂಬ ಬಗೆ ಪತಂಜಿ ಬಗೆ ಅಂಚ ಮತ ಬಲಸುವೇರು ಅಗಲೆಗೆ ಎಂಚ ಅನುಕೂಲ ಉಂಡು ಅಂಚ ಬಲಸದು ಕೊರ್ಪೇರು ಬಂಗಾರ ಪಾಡುವೇರು ಪಚ್ಚ ಸೀರೆ ತುತ್ತುವೇರು ಪನ್ನಾಗ ಒಂಜಿ ಪಚ್ಚ ಸೀರೆಡು ಮೈಂಡ್ಗಳ ಕೂಲ್ನೆಸ್ ತಿಕ್ಕೋಡು ಐತ ಬೊಕ್ಕ ಸಮೃದ್ಧಿದ ಒಂಜಿ ಸಂಕೇತ ಪಣ್ಪೇರು ಅಂಚ ಅದು ಮಸ್ತ್ ಸಮೃದ್ಧಿ ಆದು ಬೊಕ್ಕ ಬಾಲೆ ಹೆಲ್ದಿ ಆದು ಪುಟ್ಟೋಡು ಬಂದು ಬೊಕ್ಕ ಬಯಕೆ ದಾಯ ಪಾಡು ಪನ್ನಾಗ ಅಪ್ಪೆಗ್ ಬಾಲೆ ಬಂಜೆಡಿಪ್ಪನಾಗ ಪೂರನ ಮುಂದಲ ತಿಂದ್ರೆಗ್ ಸಿಕ್ಕೋಡು ಬಂದು ಪನ ಐಟ್ ಪೂರನ ಮುಂದಲ ವನಸ್ ಸ್ಯಾಟಿಸ್ಫ್ಯಾಕ್ಷನ್ ಆವೋಡುಗೆ ಇಜ್ಜಿಡ ಬಯಕೆ ಅಂಚನೆ ಒರಿಂಡ ಪನ್ನ ನಮ್ಮ ಕಾಸು ಎಪ್ಪುಂಡತ ಏನಾಡಲೊಂಜಿ ತಿನ್ನೋಡು ಪಂದು ಅವು ಬಯಕೆ ಅಂಚನೆ ಒರಿಂಡ ಬಾಲೆ ಪುಟಿ ಬೊಕ್ಕ ಬಾಲೆದ ಬಾಯಿಡು ಜೊಲ್ಲು ಬರ್ಪುಣ್ಗೆ ಪಣ್ಣಾಗ ಏನನ್ಪೇರು ಐಕ್ ತುಳುಟು ಜೊಲ್ಲುಗೆ ಏನಂದು ಗೊತ್ತುಜಿ ಜೊಲ್ಲೆ ಜೊಲ್ಲೆ ಅರಿವು ಪನ್ಪೇರು ಅದು ಅಂಚ ಬಾಲೆಗೆ ಅರಿವುಂಡಿಗೆ ಅಂಚ ಪಂದಂಜಿ ಪನ್ಪೇರು ತುಳುನಾಡ್ದ ಪುರ ಕಟ್ಟಲೆಗ್ ಬೊಕ್ಕ ಪನ್ಪಿನ ಗಾದೆಲೆಗ್ ಮತ ತುಳುನಾಡ್ದ ಪಾತೆರೆಲೆಗ್ ಮತ ಅರ್ಥ ಉಂಡು ಅವು ಇಂಚನೆ ಗಮ್ಮತ್ ಗುಡಾಪೆಗ್ ಮತ ಪಾತೆರ್ಲೆಕ್ ಇಜ್ಜಿ ಆದಿಪ್ಪು ಬಾಲೆಗ್ ಪುಟಿ ಬೊಕ್ಕ ಬಾಯಿಡು ಜೊಲ್ಲೆ ಎಲ್ಲ ಬರ್ರೆಲ್ಲ ಯಾವು ಜೊಲ್ಲೆ ಪಣ್ಪೇರು ಅತ ಈಗ ಏನನ್ಪೀನಿ ಅಂಚಾದು ಅಂದು ಜೊಲ್ಲೆ ಜೊಲ್ಲೆ ಅರಿವುಂಡು ಪಣ್ಪೇರು ಅಂಚಾದು ಬಾಲೆನ್ ನಮ್ಮ ಬಂಜಿನಗುಲು ಏನ ಪುರ ಆಸೆ ಉಂಡವೇನು ಪೂರ ತೀರದು ಬಿಡೋಡಿಗೆ ವರ್ಮ ತಿಂಗೊಲ್ದು ಉಲಾಯಿ ಪೂರ ತಿನ್ನೋಡಿಗೆ ಬುದ್ಧಿಶಕ್ತಿಗ್ ಎಗ್ ಐತ ಬೊಕ್ಕ ನುರ್ಗ್ಯದ ಒಂದು ತೊಪ್ಪು ಮತ ಅಯನ್ ಕಂಟೆಂಟ್ ಕ್ಯಾಲ್ಸಿಯಮ್ ಪೂರಾ ನಮ್ಮುಂದಲ ಇಟ್ಟು ಪ್ರೋಟೀನ್ ವಿಟಮಿನ್ ಮಾತಲಿಪ್ಪುಂಡು ಫೈಬರ್ ಕಂಟೆಂಟ್ ಅಂಚಾದ ಎಗ್ ಬೊಕ್ಕ ನುರ್ಗೆ ತೊಪ್ಪುದ ಸುಕ್ಕ ನುರ್ಗೆ ತೊಪ್ಪುದ ಸುಕ್ಕನ ಎಗ್ ದೊಟ್ಟು ಪಾಡ್ದು ಐನ ಏಲ ಮೂಜ ಜೋಕುಲೆಗ್ ತಿನ್ಪವೇರು ಅವಂಜಿ ತುಳುನಾಡ್ದ ಕ್ರಮ ಉಂಡು ಬೊಕ್ಕ ಬಲಸೋಡ್ ತುಂಬು ಬಜಿಲ್ ಬೊಕ್ಕ ಇಜಿನ ಅರಿತ ಪೊಡಿನ ಬೇಸ್ ಮಲ್ತದು ಬುಡ್ಪದು ಅಗೇಲೋಡು ಬಲಸುವೇರು ಒಂದು ಎಂಕಲ ರಿಲೇಷನ್ ದಾನೆ ಅಮ್ಮನಿಲ್ಲದ ರಿಲೇಷನ್ ದ ಪೊಣ್ಣು ಅಂಚಾದ ಮಸ್ತ್ ಬಲಸದ ಮಸ್ತ್ ಬಗೆತ ಮಲ್ದೇರು ಅಂಚಾದ ಆಯ್ನಾತ್ ಮದ್ಮೆ ಆಯ್ ಬೊಕ್ಕ ಪೊಣ್ಣುಲೆಗ್ ಫಸ್ಟ್ ಆಫ್ ಆಲ್ ಬೇಗ ಮದ್ಮೆ ಅಂಡ ಎಡ್ಡೆ ಪನ್ನಾಗ ಕಲ್ತಾದು ಆಗಲೇ ಜಾಬ್ ಅವನಾಗನೆ ಮದ್ಮೆ ಅಂಡ ಎಡ್ಡೆ ದಾಯ ಪನ್ನಾಗ ಇತ್ತೆ ಮತ 30 ಮತ ಕ್ರಾಸ್ ಹಾಕ್ಬಿಡು ಎಂಕಲ ಟೈಮ್ ಮೂಡು ಮತ ಎಂಕಲಿ ಬೇಗ ಆತಂಡು ಮದ್ಮೆ ಅಂಚಾದ ಎಂಕಲ ಜೋಕುಲ್ಲ ಬೇಗ ಬೇಗ ಮಲ್ಲಾತಿರು ಬೇಗ ಬೇಗ ಡೆಲಿವರಿ ಆತಂಡೆ 25 ಇಲ್ಲ ಏ ಮಾತ ಎಂಕಲ್ಲ ಮುಗಿದ್ರು ಅಂಚ ಆಂಡ ಮಸ್ತ್ ಎಡ್ಡೆ ದಾಯ ಪಂಡ ಮಸ್ತ್ ಲೇಟ್ ಆದ ಕೆಲವರೆ ದಾಲ ಹೆಲ್ತ್ ಪ್ರಾಬ್ಲಮ್ ಇಜ್ಜಿಡಲ್ಲ ಮಸ್ತ್ ಲೇಟ್ ಆದ ಪೆದ್ದಿಂಡ ಪನ್ನ ಹೆಲ್ತ್ ಸರಿ ಇತ್ತಂಡ ಬೇಗ ಪೆದ್ದುನೆ ಎಡ್ಡೆ ಪನ್ನ ದಾಲಾಗಲೆ ಪ್ರಾಬ್ಲಮ್ ಇಜ್ಜಿಡ ಕೆಲವರಿಗೆ ಜೋಕುಲ ಪುಜಿ ಲೇಟ್ ಆಪುಂಡು ಕೆಲವರು ಮದ್ದು ಮತ ಮೆಡಿಸಿನ್ ಮತ ದೇ ತೊಂಬೇರು ಪನ್ನ ಇವರಿಗೆ ಒಂಜೊಂಜಿ ಪ್ರಾಬ್ಲಮ್ ಇಪ್ಪುಡು ಜೀವದ ದಾತದ ಪ್ರಕಾರ ಒಂಜೊಂಜಿ ಪ್ರಾಬ್ಲಮ್ ಇಪ್ಪುಂಡು ಆಕ್ಚುಲಿ ದಾಲ ಪ್ರಾಬ್ಲಮ್ ಇಜ್ಜಿಡ ಬೇಗ ಆಂಡ ಬಾಲೆ ಎಡ್ಡೆ ಪನ್ನಾಗ ಲೇಟ್ ಆಂಡ ಬೊಕ್ಕ ಹೆಲ್ತ್ ಇಶ್ಯೂ ಶುರು ಆಪುಂಡು ಬೇರೆ ಬೇನೆ ಡಯಾಬಿಟೀಸ್ BP ಹೈ ಆಪಿನಿ ಲೋ ಆಪಿನಿ ಐತ ಬೊಕ್ಕ ಒಂದು ಹೆಲ್ತ್ ಪ್ರಾಬ್ಲಮ್ ಮಸ್ತ್ ಬರ್ಪುಂಡು ಡಯಾಬಿಟೀಸ್ ಪ್ರಾಬ್ಲಮ್ ಬರ್ಪುಂಡು ಬೊಕ್ಕ ಸಿಸರಿಯನ್ ಮಲ್ತ್ ಕಲೆ ಓಡಾಪುಂಡು ಒಂದು ಮಸ್ತ್ ಬೇಗ ಆಂಡ ನಾರ್ಮಲ್ ಆದ ಆಪುಂಡು ಬೊಕ್ಕ ಮಸ್ತ್ ಎಂಗುಪ್ಪನನೆ ಬಾಲೆ ತಾಂಕರೆಲ್ಲ ಮಸ್ತ್ ಈಸಿ ಪನ್ನ ನಿದ್ರೆ ಬಿಡೋಲಿ ನಮಕ್ ಫೀಡ್ ಮಲ್ಪರೆ ಪುರ ನಿದ್ರೆ ಬಿಡೋಡು ಪೊಂಜೋಕುಲೆಗ್ ಅಂಚಾದ ಲೇಟ್ ಆಂಡ ಬೊಕ್ಕ ಜಾಬ್ಲ ಪೋಪಿನಗಲೆ ಮಸ್ತ್ ಬಂಗ ಆಪುಂಡು ಉಂದಾಂಡ ಅಮ್ಮನಗುಲ್ಲ ಬೊಕ್ಕ ಗಟ್ಟಿ ಉಪ್ಪುವೇರು ಅಗುಲ ತಾಂಕುವೇರು ಬಾಲಿನ ಅಮ್ಮನಗಲೆ ಬೊಕ್ಕ ಕೂಡ ಅಮ್ಮನಗಲೆ ಏಜ್ ಆಪುಂಡು ಲೇಟ್ ಆಂಡ ಮಸ್ತ್ ಬಂಗ ಆಪುಂಡು ಅಂಚಾದ ಬೇಗ ಆಂಡ ಆಯ್ತ ಒಟ್ಟಿಗೆ ನಮ್ಮ ಮ್ಯಾರಿಡ್ ಲೈಫ್ ದ ಎಂಜಾಯ್ಮೆಂಟ್ ದೊಟ್ಟಿಗೆ
ನಮ್ಮ ಅರ್ಥ ಮಲ್ತೊಂದು ನಮಗೆ ಜವಾಬ್ದಾರಿ ಬರ್ಪುಂಡು ಕಣ್ಣಾನಿ ಬುಡಿದಿಗೆ ಇರುವೇರೆಗ್ಲ ಮದ್ಮೆ ಇವಾಗ ಜವಾಬ್ದಾರಿ ಬರ್ಪುಂಡು ಜೋಕುಲ ಇವಾಗ ಜವಾಬ್ದಾರಿ ಅರ್ಪುಂಡು ಜೋಕುಲ್ ಬೇಗ ಮಲ್ಲ ಆಪೇರು ಪನ್ನಾಗ ಇತ್ತೆ ಒಂಜಿ 25 ವರ್ಷ ಪೆದ್ದಂಡ ಐವವನಾಗ 25 ವರ್ಷದ ಬಾಲೆ ಹಾಪುಂಡು ಅಂಚ ದುಂಬುದಾಗುಲು ಅದಾಗ ಹೆಂಗ್ ಉಪ್ಪೇರು ಮಗುಲ್ಲ ಹೆಂಗ್ ಉಪ್ಪೇರು ಮಗಲ ಹೆಲ್ತ್ ಅಪ್ಪೆ ಅಮ್ಮನ ಹೆಲ್ತ್ ಕಂಡೀಷನ್ ಎಡ್ಡೆ ಒಪ್ಪುಂಡು ಐತ ಬೊಕ್ಕ ಅಪ್ಪೆ ಪೆದ್ದ ದಿನ ಅಪ್ಪೆ ಅಮ್ಮನ ಬಾಲ್ಯದ ಅಪ್ಪೆ ಅಮ್ಮನ ಹೆಲ್ತ್ ಕಂಡೀಷನ್ ಎಡ್ಡೆ ಒಪ್ಪುಂಡು ಅಂಚ ಅದು ನಮ್ಮ ಅಪ್ಪೆ ಅಮ್ಮನ ಹೆಲ್ತ್ ಕಂಡೀಷನ್ ಎಡ್ಡೆ ಒಪ್ಪುಂಡು ಆಗಲಿ ಬೊಕ್ಕ ಏಜ್ ಅಂಡ ತೂವರೆ ಅಪ್ಪುಜಿ ಪೆದ್ಮಿದಿ ಸಾಂಕಾರೆ ಅಪ್ಪುಜಿ ಜನ ಮಲ್ಪೊಲಿ ನಮ್ಮ ಎತ್ತು ದೊಡ್ಡ ಇತ್ತಂಡ ಜನ ಮಲ್ಪೊಲಿ ಜನ ತೂಯಿನಕ್ಕ ನಮ್ಮ ಇಲ್ಲದಾಗುಲ್ ತೂಯಿನಕ್ಕ ಅಪ್ಪೆ ಅಮ್ಮೆ ತೂಯಿನಕ್ಕ ಏರ್ಲ ತೂಪುಜೇರು ಜನ ಪುರ ಪೊಕ್ಕಡೆವು ಅಗುಲು ಅಂತೆ ಮೇಲ್ ಮಲ್ತದ ಪೋಪೇರು ಅಮ್ಮನ ಅಗುಲ್ ಮಲ್ತಿನ ಬಾಣ ಅಂತಿತನ ಐಕ್ ಅಗುಲ ಕಾತೊಂದಿಪ್ಪೇರು ಯಾಪ ಪೆದ್ದುವೇರು ಜೋಕುಲು ಯಾಪ ಜೋಕುಲು ಮಲ್ಲ ಹಾಪಿನಿ ಅಂಚ ಪುರ ಕೆಲವರೆ ಹೆಲ್ತ್ ಪ್ರಾಬ್ಲಮ್ ಇಪ್ಪುಂಡು ಕೆಲವರೆ ಲೇಟ್ ಹಾಪುಂಡು ಅಂಚ ಹಾಪುಜಿ ಅಂಚ ಮತ ಹಾಪುಂಡು ಎರೆಗೆ ಹೆಲ್ತ್ ಸರಿ ಉಂಡ ಆಗಲೇ ಬೇಗ ಅಂಡ ಇಡ್ಡೆ ಪ್ರೆಗ್ನೆನ್ಸಿ ಬೇಗ ಅಂಡ ಬೊಕ್ಕ ಬೇಗ ಪೆದ್ದಂಡ ಫ್ಯಾಟ್ ಮತ್ತ ಜಾಸ್ತಿ ಬರ್ಪುಜಿ ಲೇಟ್ ಪೆದ್ದಂಡ ಬೊಕ್ಕ ಫ್ಯಾಟ್ ಬರ್ಪುಂಡು ಅವೇನು ಕರಾವರೆ ಮಸ್ತ್ ಭಂಗ ಹಾಪುಂಡು ಮಸ್ತ್ ಮತ್ತೆ ಇಶ್ಯೂಸ್ ಹಾಪುಂಡು ಹೆಲ್ತ್ ದ ಬೊಕ್ಕ BP ಶುಗರ್ ಬತ್ತಂಡ ಕೆಲವರೆ ಶುಗರ್ ಬತ್ತಂಡ ಆಪುಜಿ ಬೊಕ್ಕ ಸೆಕೆಂಡ್ ದ ಪೆದ್ದರೆಗೆ ಆಪುಜಿ ಭಂಗ ಹಾಪುಂಡು ಫಸ್ಟ್ ತಾನೇ ಲೇಟ್ ಆಂಡ ಸೆಕೆಂಡ್ ದ ಬೊಕ್ಕ ಲೇಟ್ ಬೊಕ್ಕ ಗ್ಯಾಪ್ ಗೆತ್ತೊಂದು ಪುರ ಪೆದ್ದುನ ಮಸ್ತ್ ಭಂಗ ಹಾಪುಂಡು ಬೊಕ್ಕ ರಡ್ಡು ಜೋಕುಲು ಇತ್ತಂಡ ಎಡ್ಡೆ ಮಸ್ತ್ ದಯ ಬಣ್ಣಗ ಕೆಲವರೆಗೆ ಆಪುಜಿ ಒಂಜೆ ಹೆಲ್ತ್ ಪ್ರಾಬ್ಲಮ್ ಇತ್ತು ಅಂಚ ಪನ್ಪುಜಿರಗುಲು ಒಂಜೆ ಪೆದ್ದದ ಕೈದು ಮಲ್ಪೇರು ರಡ್ಡು ಇತ್ತಂಡ ಅಟ್ಲೀಸ್ಟ್ ಆಗಲೇ ಒಂಜಿ ಮೆಗ್ದಿ ಫಲ್ದಿ ಮೆಗ್ಗೆ ಫಲ ಪಣ್ಪಿನ ಒಂಜಿ ಬಾಂಧವ್ಯ ಹಾಪುಂಡು ಸಂಸಾರ ಮಲ್ಲ ಹಾಪುಂಡು ಬೊಕ್ಕ ಅಗಲೆಗ್ ಜೋಕುಲು ಹಾಪೇರು ಅಂಚನೆ ಫ್ಯಾಮಿಲಿಲ ಮಲ್ಲ ಹಾಪುಂಡು ಫ್ಯಾಮಿಲಿದ ಒಂಜಿ ಬಾಂಧವ್ಯ ಬರ್ಪುಂಡು ಅಂಚ ಇತ್ತೆ ಮತ್ತ ಒಂಜೆ ಪೆದ್ದುನು ಫ್ಯಾಮಿಲಿ ಮತ್ತ ಒಟ್ಟು ಗಿಪ್ಪುಜೆರು ಬೇತೆ ಬೇತೆ ಇಪ್ಪೇರು ಆಪಲ್ ಅವ್ರಿಗೆ ಗೆಟ್ ಟುಗೆದರ್ ಹಾಪೇರು ಫಂಕ್ಷನ್ ಮತ್ತ ಸಿಕ್ಕುವೇರು ಸಿಕ್ಕಂಡ ಊರುಡು ಇತ್ತಿನ ನಡ ಬರ್ಪೇರು ಕೈತಲ್ಲಿ ಇತ್ತಿನ ದೂರ ಇತ್ತಿನಾಗಲಿ ಬರ್ರೆಲ್ಲ ಹಾಪುಜಿ ಅಂಚಾದು ಒಂಜೊಂಜಿ ಇತ್ತಂಡ ಅಗಲೆಗ್ ಅಟ್ಯಾಚ್ಮೆಂಟ್ ಇಪ್ಪುಜಿ ಕಸಿನ್ ಏರು ಮೆಗ್ದಿ ಫಲ್ದಿನ ಅವು ಮತ್ತ ಜೋಕುಲ್ನ ಮೆಗ್ದಿ ಫಲ್ದಿ ಜೋಕುಲ್ನ ಮತ್ತೆ ಅಟ್ಯಾಚ್ಮೆಂಟ್ ಇಪ್ಪುಜಿ ಅವು ಮತ್ತೆ ಇತ್ತಂಡ ಮಸ್ತ್ ಎಡ್ಡೆ ದುಂಬುತುಲೆ ನಮ್ಮ ಅಪ್ಪೆ ಜೋಕುಲ್ ನಮ್ಮ ಕುರೆಂಚ ಇತ್ತ ನಮ್ಮ ಕಸಿನ್ ಅಗುಲು ಅಂಚ ಒಟ್ಟಿಗೆ ಇಪ್ಪೋಡು ಕೆಲವು ಫ್ಯಾಮಿಲಿ ಎಡ್ಡೆ ಒಪ್ಪೇರು ಕೆಲವು ಫ್ಯಾಮಿಲಿ ಚೂರ್ಲ ಎಡ್ಡೆ ಒಪ್ಪುಜೇರು ಅಂಚಿ ಮೋನೆ ಇಂಚಿ ಮೋನೆ ಎಪ್ಪೋಡು ಮಾತೆ ಎಡ್ಡೆ ಹಿಡಿತಂಡ ಎಡ್ಡೆ ಜೋಕುಲೆಗ್ಲ ಅವು ಕಲ್ಪ ಕೊರ್ಲೆಕ್ಕ ಹಾಪುಂಡು ನಮ್ಮ ಅಂಚ ಎಡ್ಡೆ ಇಜ್ಜಿಡ ವಾಲ ಮಲ್ಪರೆ ಹಾಪುಜಿ ಅಂಚನೆ ನಿಗುಲು ಬಾಯಕ್ಕೆ ಬಲಸ ದಿನ ಮಾತ್ರ ತೋಜದೆ ಅನ್ನು ತೂಲೆ ಬೊಕ್ಕ ಸಪೋರ್ಟ್ ಮಲ್ಪ್ಲೆ ಬೊಕ್ಕ ಪೆದ್ದದು ಬಾಲೆ ಸಾಂಕುನ ಜಾಬು ಬೋಪಿನಾಗಲೆ ಮಸ್ತ್ ಭಂಗ ಎಂಕುಲ ಯಾನ್ಲ ಪೋಂದಿತ್ತೆ ಜಾಬುಗು ಅಂಚ ಎಂಕುಲ್ ಮಾತ ಮಲ್ದ ಅಂಚ ನಮ್ಮ ಅರ್ಥ ಮಲ್ತೊಂದು ಜೋಕುಲು ಬೇಗ ಅಂಡ ಐನ ಹತ್ತು ಹೆಲ್ತ್ ಮಾತ ಎಡ್ಡೆ ಒಪ್ಪುಂಡು ಬೊಕ್ಕ ಒಂದು ಹೆಲ್ತ್ ಇಶ್ಯೂಸ್ ಇತ್ತಂಡ ಬೊಕ್ಕ ಆಗಲೇ ಆಪಿನ ಟೈಮ್ ಮುಡಿ ಆಪಿಂದ ಆಲ ಮಲ್ಪರೆ ಆಪುಜಿ ಅವು ಎದಾಗ ದೇವೇರು ಬರೆದಿಪ್ಪೇರು ಅದಾಗ ಆಪುಡು ಅಂಚ ಡಿಲೇ ಮಲ್ಪುನ್ನಾಂಡ ಮಸ್ತ್ ಡಿಲೇ ಮಲ್ಪರೆ ಬಲ್ಲಿ ಕೂಡ್ಲೆ ನಮ್ಮ ಏರ್ಲ ಜೋಕುಲು ಪೊಣ್ಣುಲ ಒಡ ಆಣುಲ ಒಡ್ ಬೇಗ ಕಲ್ತಾಯಿ ಕೂಡ್ಲೆ ಅಗಲೇಗ್ ಜಾಬ್ ಆಯಿ ಕೂಡ್ಲೆ ಮದ್ಮೆ ಅದು ಬೇಗ ಫ್ಯಾಮಿಲಿ ಆಂಡ ಮಸ್ತ್ ಎಡ್ಡೆ ಅಪ್ಪುಂಡು ಬೊಕ್ಕ ಜೋಕುಲ್ನೊಟ್ಟಿಗೆ ತಿರ್ಗೋಲಿ ಜೋಕುಲ್ನೊಟ್ಟಿಗೆ ಬಿದೈಪೋಲಿ ಜೋಕುಲ್ನೊಟ್ಟಿಗೆ ಆಯ್ನಾತ್ ಖುಷಿ ಇತ್ತು ಲೈಫ್ ಮಲ್ಪೋಲಿ ಅಂಚ ಪಣ್ಣಿ ಅದು ಬೊಕ್ಕ ಎರೆಗ್ಲ ಅಂಚ ಪಣ್ಣಿ ಅತ್ತು ಲೇಟ್ ಮದ್ಮೆ ಅವರೆ ಬಲ್ಲಿ ಲೇಟ್ ಬೇತ ಅಗಲ ಕಮೀಟ್ ಬೇಂಟ ಅಗಲೆಗಲೆಗೆ ಇಪ್ಪುಂಡು ಇತ್ತದ ಜೋಕುಲ್ ಕಣಾನೆ ಬಿಡೈತಿ 2 ಜನಲ ಜಾಬು ಪೋಪೇರು ಅಂಚ ಅದು 2 ಜನಲ ಬೆನ್ಪೇರು ಕೆಲಸ ಮಲ್ಪೇರು ಅಂಚ ಅದು ಒಟ್ಟೊಟ್ಟುಗು ಅಗಲೆಗ್ ಮಲ್ಪೋಲಿ ಒಟ್ಟೊಟ್ಟುಗು ಅಗಲೆಗ್ ಲೈಫ್ ಮಲ್ಪೋಲಿ ಜೋಕುಲೇನು ಮಲ್ಲ ಮಲ್ಪೋಲಿ ಬಂದ ಅಂಚ ಓಕೆ ಒಂದು ಬಯಕೆದ ಬಲಸದಿನ ತೂಲೆ ನಾನು ಏತ್ ಬಗ್ಗೆ ಬಲಸದೇರ್ ಬಲಸುನ ಕ್ರಮ ಮಾತ್ರ ತೋಜದೆ ಆಯ್ತ ಬೊಕ್ಕ ಒಂದು ಐಟ್ ಬಯಕೆದ ತಿಂಡಿ ಮಲ್ದಿನಾರೆ ಬಲಸದೇರ್ ಪನ್ನ ಮಿತ್ ದಿವೋಡತ ಪನ್ನ ಮಾಮಿ ಮುಟ್ಟುವೇರು ಬೊಕ್ಕ ಬಲಸು ಆಪಂಜು ಬಲಸೇರ ಬಯಕೆದ ತಿಂಡಿ ಮಲ್ದಿನಾರೆ ಅವು ದಾಯಕ್ ಪಣ್ಣಾಗ ಅವು ಸಿಸ್ಟಮ್ಯಾಟಿಕ್ ಬರೋಡತ ಪಣ್ಣ ಬೂರ್ರೆ ಬಲ್ಲಿ ತಿರ್ತು ಎಂಚ ದಿವೋಡು ಡಿಸೈನ್ ದ ಪುರ ಎಂಚ ಎದುರು ಬರೋಡು ಬೊಕ್ಕ ಅವು ಈತೆ ತರ ಓಡು ಮೋನೆ ಅವು ಚಂದ್ರಾಕೃತಿದ ಒಂದು ಮಲ್ದಿರತ ಸೂರ್ಯನ ಚಿತ್ರದ ಐಟ್ ಮೋನೆ ತೋಜೋಡು ಅಂಚ ಮತ ಸೆಟ್ ಮಲ್ತದ ಬಲಸ್ವೇರ ಅವು ನಮಕ್ ಅಭ್ಯಾಸ ಇತ್ತಂಡ ಆಪುಂಡು ನಮ್ಮ ನೀಟಾದ ದೀದ್ ಮಲ್ಪುನಾಡ ಆಪುಂಡು ಬೊಕ್ಕ ಪ್ರಾಯದಾಗಲಿ ಪುರ ಗೊತ್ತಾಪುಜಿ ಬೂರ್ ನಮಿನಿ ಬೂರೆಲ್ಲ ಬಲ್ಲಿ ಅತ ಐಕ ಅಂಚ ಅದು ತಿಂಡಿ ಏರ್ ಮಲ್ತ್ ಕನಪೇರ್ ಅಗಲ್ಲೇ ಬಲಸಾರೆ ಗಲ್ಪ ಇಪ್ಪುವೇರು ಅಗುಲೆ ಇತ್ತಂಡ ಎಡ್ಡೆ ಅಂಚೆ ತೋಜದೆ ಆಯ್ನಾತ್ ತೂಕ ನಮ್ಮ ವಿಡಿಯೋ ತೂಲೆ ಅಟ್ಟಿಲ್ದಲ್ಲ ಸಪೋರ್ಟ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ ಮಾತ ಪಾಡ್ದಿನ ವಿಡಿಯೋಗಳ ಲೈಕ್ ಕೊರ್ಲೆ ಬೊಕ ಮಸ್ತ್ ಕಮೆಂಟ್ ಮಲ್ಪ್ಲೆ ಇತ್ತೆ ಬಾಯಕ್ಕೆ ತೂಕ ನನ್ನ ಕೂಡ ಲಾಸ್ಟ್ಗೆ ನಾನು ತೋಜವ್ಜಿ ಥ್ಯಾಂಕ್ ಯು ಪನ್ಪಿನ ದಯ ಪಣ್ಣಾಗ ಆತೇಟ ಎಂಡ್ ಮಲ್ತದ್ ಬಿಟ್ಪೇನು ಮನಸ್ತ ಪುರ ತೋಜದು ಜಿ
ಕರಂಜಿಕಾಯಿ.